ಏರು ಅವು ಏರು ಬನ್ನಿ. ಪ್ರಸಿದ್ಧ ಹಾಸ್ಯಗಾರರಾಯನ ಸುಂದರ ಸುಂದರ ಬಂಗಾಡಿ. ಬಂಗಾಡಿದವರು ಬನ್ನಿ ವಿಷಯ ಪೂರ. ಅಲ್ಟದ ಕತ್ತಲೆ ಹೋದ್ ಕೂಡ ಏನಡ ಮೊಗಲ ಎಂಕ ಗೆದ್ದು ತೈಪಾರ ಬೈದೆ ಬಾಂಬೆಗೆ ಬರ್ತದೆ ಫುಲ್ಲು ನೇಕ ಇಂದುವೆ ಒಂಜಿ ಸುತ್ತು. Sunday stands up for yours. Sion park ಬತ್ತೀನಿ ಮೂಲು ಶಿವರಾಜ್ ನಮ್ಮ ಬಜಕೋಡ್ಲು ಬಕ್ಕ ಪೆರ್ಲ ಒಟ್ಟಿಗೆ ಬೈದೇರು ಪಂಚಾಯತ್ ಇಡ ಬತ್ತೀನಿ ಬಾರ್ ಲಾಯ್ಕದ ಪ್ಲೇಸ್ ನಡೆ ಮಿತ್ ಮಿತ್ ಬೋಡು ಸ್ಟೆಪ್ ಒಂಚೂರು ರಾಮ ಸರ್ ರೋಡಲ್ಲ. ಬೊಕ್ಕ ಲೇಟ್ ಅಂಡ ಬಾಕಿಲ್ ಬಾಡುವೇರು ಐಕ್. ಆ ನೆಟೆ ಪೀರ ಐಟ್ ಸರ್ಕಲ್ ಆಗೋದು ಕೂಡ ಮಿತ್ ಬರೋಡ. ಆ ಸ್ಟೆಪ್ ಬತ್ತೆ ಮಿತ್ ಮಿತ್ ಬತ್ತು ಕೂಡ ಮಿತ್ ಬರೋಣ. ಹಬ್ಬ ನಾನು ಆಡದ ಮಗಲ್ ದಿಕ್ಕಿಯರಿ ಯಾನನ್ನ ಬಾಗಿಲು ಬಾಡುವರು ನಮ್ಮ ಸೈಡ್ ಬಾರಂದು ಹತ್ತಿ ಅಂದ ಸಾಯನ್ ಪಾರ್ಕ್ ಎಡ್ಡೊಂಡೊಂದು ಬಂಡೇರಿ ಸುಂದರಣ್ಣೆ ಅಂಚ ಮೊಗಲೆ ಕಾಲ ಉಂಟುನಾಗ ಮೊಗಲು ಆಲ್ರೆಡಿ ಬತ್ತಿತ್ತೇರಿ. ಎಂಕ್ಲ ಮೂಲ ಇಡೀ ಸರ್ಚಿಂಗ್ ಪೂರ ಮಲ್ತ. ಅಂದ ಫುಲ್ ಸರ್ಚ್ ಮಲ್ತ. ಫುಲ್ ಸರ್ಚ್ ಮಲ್ತ. ದಾದಾ ಸರ್ಚ್ ಮಾಡ್ತಾರೆ. ಚೋಪಡಿ ಎಂಕ್ಲ ತೂಪುನ ಪೂರ ತೂಯ ವ್ಯೂ. ಅಂದ ಪೂರ ವರ್ಣ ಆಯ್ತು. ನಡಡಿ. ಮಿತ್ತು ಪೋಯಿ ಸುರೂಪ. ರಶ್ ಕಂಡ ಬಟ್ಟೆ ಉಂಡು ಕೂಡ ಮೂಲು ಸ್ಟೆಪ್ ಮಿತ್ ಬೋಡು ದಾದೆ ಎಂದೇನು. ಶಿವಾಜಿ ಮಹಾರಾಜ. ಬರೋನಿತ್ತೆ. ಇಡೀ ಶಿವಾಜಿ ಮಹಾರಾಜ ಬರಂತ. ಮಿತ್ತು ತೂವನಿತ್ತೆ. ಏರು ಅವು ಏರು ಬನ್ನಿ. ಮಕ್ ಪ್ರಸಿದ್ಧ ಹಾಸ್ಯಗಾರರಾಯನ ಸುಂದರ ಸುಂದರ ಬಂಗಾಡಿ. ಬಂಗಾಡಿದವರು ಬನ್ನಿ ವಿಷಯ ಪೂರ. ಅಲ್ಟದ ಕತ್ತಲೆ ಹೋದ್ ಕೂಡ ಏನಡ. ಅದು ಬಂತೇರು ಸುತ್ತಮುತ್ತ ಪೂರ ತೂವನಗ ರೈಲ್ವೆ ಟ್ರ್ಯಾಕ್ ತೋಜುಂಡು ಪಿಜಿನ್ ಎಂದು ಎಂಚಿನ ಪಿಜಿನ್ ಪೈಲಾಗ ತೋಜುಂಡು. ಪೂರ ತೋಜುಂಡು. ಅಂಡ ಇತ್ತೆ ಬಿಲ್ಡಿಂಗ್ ಅದ ಓವುಲು ತೋಜು. ಬಿಲ್ಡಿಂಗ್ ತೋಜುಂಡು ಸುತ್ತಲ. ಅಂದ ಆ ಬಿಲ್ಡಿಂಗ್ ಅಂಡ್ಲ ತೂಂದು ಅರ್ಕ. ಆ, ಬಾರಿ ಮಾತ ಬಿಲ್ಡಪ್ ಕೊರಿಯರಿ ಎಂಚೊಂಡು ತೂವಡು ಅದು ಮನ್ ಬಿಲ್ಲಕ್ಕಡೆ ಮಸ್ತ್ ಅಡ್ಡ ಎತ್ತಿಲಕ ತೋಜುನು. ಯಾ ಮಾತ್ರ ಬಚ್ಚಿದ್ದು ಸುಣ್ಣಾತೆ ಅವಳು ಟ್ರೈನ್ ಜೊತೆ ತಿರೆ ಪಾರಂದೆ ಬತ್ತೀನಿ. ನನ್ನ ಮಗಲು ಆಜಿ ಅಂಟೆ ಬಾಗಿಲು ವಾಡು ಬಂತೀರಿ ಇತ್ತೆ ಆಜಾರ ಒಂದು ಬತ್ತನ್ರಿ ನನ್ನ ಪುಣ್ಯ ಬಾಗಿಲು ಬಾಡಿಜೇರಿ. ಸೊ ಏತ್ ಮಿತ್ತು ಮಾರ್ರೆ ಮಕ್ಕಳು ಅಪ್ಪ ಕಲ್ಲು ಬಾರಿ ಅಗ್ಗಡ್ ದಿಕ್ಕೊಂದು ನಾನು ಅದೇ ಮಾತು ಸ್ಟೆಪ್ ಸುಮಾರು ಕಟ್ಟುತ್ತೀರಿ ಇದೇ ಮೂಲೆನಾ ನನ್ನ ಮಿತ್ತು ವೈರ್ ಸಾಕು. ಹೆಂಗೆ ಬಚ್ಚಿನ ಮಾರ್ರೆ ಹೆಂಗೆ ಸತ್ಯ ಬಚ್ಚಿನಿ ನಾನು ಅಲ್ತದ್ದು ಬಲ್ತಂದೆ ಬತ್ತೀನಿ ಬೊಕ್ಕ. ನೀರು ಹೊರ ಬತ್ತನೆ ತೆಂಗ್ಲಾಡ್ನೆ ತುಲೆ ಸ್ಟೆಪ್ ಕೂಡ ಕೂಡ ವಿತ್ ಬೋಡು ಜೋಕುಲು ಬಾರಿ ಜಾಲಿ ಉಡುಲ್ಲ. ಹಾಂ ಫೈನಲಿ ಮಿತ್ ಬಾತಿ ಎತ್ತಿಯ ಎಲ್ಲಿ ಮೌಂಟ್ ಎವರೆಸ್ಟ್ ಎತ್ತಿಲ್ಲ ಕಾಡು. ಆಮೇಲೆ ಸರೌಂಡಿಂಗ್ ವ್ಯೂ ಮಾತ್ರ ಬಾರಿ ಶೋಕುಂಡು ಮೂರು ಮತ್ತೆ ಈ ಸೈಡ್ ಆತು ತುಯರಪ್ಪನ ಈ ಸೈಡ್ ಫುಲ್ಲು ಬಾಂಬೆದ ವ್ಯೂ ಮಾತ್ರ ತೋಜುಂಡು ಬಂತೆ ತೂಕದ. ಫುಲ್ ಬಾಂಬೆ ತೋಜುಂಡು. ಬಿಲ್ಡಿಂಗ್ ಬಾಂಬೆ. ಅವು ಪೂರ ಬಿಲ್ಡಿಂಗ್ ಬಾಂಬೆದ. ಬಾಂಬೆ ಬಾಂಬೆ. ಮೂಲು ಫೋಟೋಶೂಟ್ ಮಾತ್ರ ಅವನು ಮಾತೆಲ್ಲ ಒಳ್ಳೆ. ಅಲ್ಲೇ ಆಮೇಲೆ ಜಾಗನು ನಿಗಿಲ್ ಪೋತಿಯಾರ ಅದೇ ದೊಮ್ಮಿಂದು ಹೋಗೋಣಲ್ಲ ಮಲ್ಲ ಬಿಲ್ಡಿಂಗ್ ಆದತ್ತು ಮಾತ ನೆಕ ಮಿಕ್ಕದ ಮಾತ ಇದೆ ಮಾಡು ಮಾತ ಇದ್ದಿದ್ದಲ್ಲ. ನರಮನೆ ಆನಮನೆ ಉಂತೀರ್ನ ಟಾಪ್ ಒರಿಯುವ. ಅಲ್ಲ ಟಾಪ್ the ಮಿತ್ ಮಾತ ಫುಲ್ ಜನಗಳು ಒಳ್ಳೆ ಅಂಡ ಗಾಳಿ ಒಂಜಿ ಶೋಕ್ ಬರ್ಪುಂಡು ಬೊಕ ಬೊಕ ಎಂಜಾಣ ಎಂಚ ಫೀಲ್. ಈ ಪ್ಲೇಸ್ಗೆ ಬರ್ರ ಒಂಜಿ ಸುತ್ತ ಅದು ಬರ್ತದೆ. ಏ ಓಲ್ಪಡ್ದು ಮುಲೆಂಚ ಜತ್ತದ ಆ ಪೆಡೆಂಚ ಬರ್ತದೆ. ಅಂದ ನಡೆಯ ಇದರಲ್ಲಿ ಮುಲೊಂಜಿ ದುಂಬುದೊಂಜಿ ಪಿರಂಗಿ ಉಂಡು ಮೋಸ್ಟ್ಲಿ ಮಾತ ಯೂಸ್ ಮಾತದ ಇನ್ನೊಂಜಿ ಬಾಕಿ ಅದು ಇಂದೋಜು. ಬರ್ಚಿಂದ. ಪೋತುವೆರು ಗುಜರಿ ದಕ್ಲಾನ್ಲ ತೀರ್ಥ. ದುನ್ನೊಂಡು ಅಂಚ ಬಾಕಿ ಆತು ಮತ್ತೆ ಬಾರಿ ಖುಷಿ ಆಂಡ್ ಮಾತಾಡ ಭಯಂಕರ ನೀರುಂಡು ಈ ಮಲ್ಲ ಮಲ್ಲ ಮೀನುಂಡು ಬನ್ನಿ. ಎಂಟ್ರಿ ಫೀಸ್ ದಾಲ ಇಜ್ಜಿ ಬರೋಲಿ ನಿಕ್ಲೆ ಯಾರು ಮಾತ ಬಾಂಬೆ ಬತ್ತ ಒಂಜಿ ವೇಳೆ ಗಿಡ ಬತ್ತು ಪೋಲಿ ವಿಸಿಟ್ ಮನ್ಪೊಲಿ. ಒಂಜಿ ವ್ಯೂ ಒಂಜಿ ಬಾರಿ ಶೋಕ್ ಉಂಡು, ಫುಲ್ ಮಾತ ತೋಜುಂಡು. ಇತ್ತರೆ ಬತ್ತಿನಾಗ್ಲೆ ಪೂರ ಮೀಯರ ವ್ಯವಸ್ಥೆ ಉಂಟು, ಓಲ ಪನ್ನಿ. ಓಲ್ ಮೀಯರ ಅವ್ಲು ವ್ಯವಸ್ಥೆ ಅವಕ್ಕೆ ಅವು ತುಯ್ಯಾರೆ. ಅಂದು ಅವು ತುಯ್ಯಾರೆ. ನೀರು ಎತ್ತುಂಡು ಗೊತ್ತುಂಡು. ಅಂದ. ಮೀನುಂಡು. ಆ ಮೊಲೊಂಜಿ ಕೆದುಂಡಿಗೆ ಮೊಗಲು ಪನ್ಪೇರು ತೂಕ. ಮಾತೆಲ್ಲ. ಮೊಗಲು ಎಂಕ ಗೆದ್ದು ತೈಪಾರ ಬೈದೆ ಬಾಂಬೆಗೆ ಬರ್ತದೆ. ಆ ಉಂಡಿ ಕೆದ್ದು. ಆ ಫುಲ್ ನೀರುಂಡು ನಿಕಲ್ ನೀರುಂಡು ಅಂದ್ರೆ ನೇನು ಮನ್ನ ಮೊಗಲು ಬಣ್ಣಗ ದಾದ ನಂದೆನ್ನಿ ನಾನು ನೀರುಂಡು ಮೀನುಂಡು ಮಾತಾಡಿರು ನೀರ್ಲೆಜ್ಜು ದಾಲೆಜ್ಜು ಫುಲ್ ಖಾಲಿ ಮಲ್ಲ ಟ್ಯಾಂಕ್ ತೈಪಾರ. 100 ವರ್ಷದ ದುಂಬು ಇತ್ತು. ಆ 100 ವರ್ಷದ ಮರಿಯಲ್ಡುಪ್ಪು ನೀರು. ತೂಲೆ ವೇವ್ ಬಾರ್ ಲಾಯ್ಕ್ ಉಂಡು ತೋಡು ಮಾತ ದೇವನೇರು ಮಾತ ಕಂಡಿಡ್ ಮಾತ ಕುಲ್ದೇರು. ಕಂಡಿಟ್ಟು. ಇದೊಂಜಿ ದುಮ್ಮದೊಂಜಿ ಮಲ್ಲ ಕೋಟೆ ಆದುಪ್ಪು ಅತಿ. ಅಂದೆ ಪಂತರಪ್ಪ, ಶಿವಾಜಿ ಮಹಾರಾಜರು ಬತ್ತು ಒಂದಿತ್ತೇರು ಉಂಟೊಂದಿತ್ತೇರು. ಗೂಗಲ್ ಸರ್ಚ್ ಮಂತ್ರ ತಿಕ್ಕು. ತೂಲೆ ಏರಂಡಲ್ಲ ಈ ಕೋಟೆದ ಬಗ್ಗೆ ಅದು ಈ ಪ್ಲೇಸ್ದ ಬಗ್ಗೆ ಅದನ್ನು ಹೆಚ್ಚಿನ ಮಾಹಿತಿ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ. ಬತ್ತದು ಬಾರಿ ಖುಷಿ ಆಂಡ್. ಆ್ಯಕ್ಚುಲಿ ಮಸ್ತ್ ದೂರ ಇಜ್ಜಿ ನಮ್ಮ ಸಯನ್ ಸಯನ್ ಪಾರ್ಕ್ ಪಂಡ ಪನ್ಪೇರು ಮಾತೆಲ್ಲ ಅಂತೂ ಸೈನ್ ಪಾರ್ಕ್ ತೂದಾಂಡ್ ಮಕ್ಕಳು. ಇಜ್ಜಿ ಕಾಲ್ವಾಜಿ. ಕೊಯ್. ನಲ್ಲುಂಡ ಯಾನ್ ಬಚ್ಚಿದ ನಂದು ಅಂದೆ ಸತ್ಯ. ಅಂಜಿ ಉಂಡು, ಸತ್ಯ ಉಂಡು, ನಾನ್ಲ ಪೋಯ. ನಿಖಲ್ ಅವಳು ನೀರುದ ನೀರುದ ಇಂದು ತೈಪಾಯಲ್ಲ ನೀರಿಜ್ಜಂದ ಎಕಡೆ ನೀರಿಜ್ಜಂದನ ಕೆರೆ ತೈಪಾದೇರು ಇತ್ತೆ ಒನ್ ಪೇರು ಕುಡಲ ಪಾರ ಉಂಡು ಪ್ಲೇಸ್ ಉಂಡು ಪ್ಲೇಸ್ ಉಂಡು ಅಂದ್ ಪಿರಲ್ಲೆ ತೊಮತ್ತೇರು ಹೆಡ್ಡ ಪ್ಲೇಸ್ ಉಂಡು. ಹೆಂಗದೈರಿ ಜಂಗಿಂದು ಅಡೇಗೆ ಪಿರ ಮಿತ್ತು ಬತ್ತಿಲಕ ತೋಜುನು ಮಾರೆ ಪೋದ್ದೇವರನೆ ಸೆಕ್. ಲಾಯ್ಕುಂಡು ಈ ಪ್ಲೇಸ್. ಮೇರ್ ಬೊಕ್ಕಡೆ ನಾನು ನಡಬಾಯಿನ ಮಾರೆ ನಾಳೆ ಜವ್ ಆ ಮಿತ್ತದ ಕೋಟೆಗೆ ಪಿರ ಒಂಜಿ ಸುತ್ತ ಹಾಕಿನಿ ಎಂಕ್ಲು ಕಾಣತ್ತ ಈತೊಂಜಿ ಸಮಾಧಾನ ಉಂಡು ಯಾನ್ ದುಂಬೆ ನಿಕ್ಲು ಮೂಲುಲ್ಲಾರ್ ಬಂದು ಆತು ದೂರ ಹೋಗ್ತೀನಿ ಬಾರೊಂದು ಬೈತೀನಿ ಬಚ್ಚಿದ್ದು ಮೊಗಲೇ ನಾನು ಕೂಟಲ್ಲ ನಡಪ್ಪ ಅವನು ಮಾರೆ. ಈತ್ಲ ಆಗಿದ ಪ್ಲೇಸ್ ನನ್ನ ತಿಕ್ಕುವ. ನೇಟ್ ಎಂಜನ ಉಂಡಿ ಎಂದ ತೂಲೆ ಅಲ್ತಿರ್ ದಿನ ಮುಟ್ಟ ಬತ್ತತೆ ಒಂಜಿ ಸುತ್ತು ಅವು ಫುಲ್ ನೇಕ್ ಇಂದುವೆ ಒಂಜಿ ಸುತ್ತು. ಪಿಲಿ ಬರೋಂದಿತ್ತು ನಿಗೆ. ಹಾಂ. Guys, bale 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 bale.